ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿತ ವಿಡಿಯೋ ಪಕ್ಕ ಶುರು ಮಾಡ್ಬೋಗೈತೆ. ಮಧ್ಯಾಹ್ನ ಆತದ ಗಂಟೆ ಕರೆಕ್ಟ್ 1 ಗಂಟೆ ಆತದ. ಪೂರ ಬೇಲೆ ಆತನೇನ ತನಿಷ್ ನೆಲ ಒರೆಸುದು ಕೊರಿಯೆ ನೆಲ ಒರೆಸಿನ ಪೆಟ್ಟಿಡುಂಡತ್ತೆ ನೆಲ ನರ ನುಂಗುದು ಜವ್ ನುಂಗರೆ 10 ನಿಮಿಷ ಬೋಡ ಪೂರ ಕಡೆ ಫ್ಯಾನ್ ಆನ್ ಮಲ್ತದ್ದು ಬೈದೆ. ಬಟ್ ಒಂಚೂರು ಪುಂಟುನಾಗ ಒಂಚೂರು ಮಿಸ್ಟೇಕ್ ಹಾಕೊಂಡು ನಮ್ಮ ಅಣ್ಣ ಒಂಚೂರು ಟೈಟ್ ಪುಂಟು ಅತ್ತೆ ಆ ಒಂಚೂರು ಲೂಸ್ ಪುಂಟುವೆ. ಸೊ ಒಚ್ಚರೆ ನಾನಲ್ಲ ಒಚ್ಚರೆ ನುಂಗರೆ ಟೈಮ್ ತಿನ್ನೋದು. ಸೊ ಇತ್ತೆ ದಾದ ಮಲ್ತೊಂದುಲ್ಲೆ ಪಂಡ ಇನ್ನು ಮಧ್ಯಾಹ್ನದ ಇತ್ತೆ ಫ್ಲವರ್ ಕೈ ಪದೀತೆ ಇನ್ನು ಫ್ಲವರ್ ಕಬಾಬ್ ದಾದ ಪನೊಲಿ ಕೈತ ದಿನ ಫ್ಲವರ್ ದಾದ ಪನೊಲಿ ಫ್ಲವರ್ ಕಾಲಿಫ್ಲವರ್ನ ಹೂಕೋಸನ ಕಬಾಬ್ ಪೌಡರ್ ಪೂರ ಪಾಡ್ದು ಮುಳಿತೆ ಎಣ್ಣೆ ಡೀಪ್ ಫ್ರೈ ಮಲ್ಪರೆ ಪಾಡ್ದೆ ಅವು ಆವೊಂದುಂಡು ಅಂಚ ಒಚ್ಚದ ತಿಂತುಲೆ ಒಚ್ಚದ ಬೊಕ್ಕ ಅರ್ಧ ಮೀಲೆಕ್ಕ ಪಂಡ ಬೆಗರ್ದತ್ತು ಕೈಕರ್ ಅಂಚದೆಕ್ಕುದು ಅಂತ ಬಲ್ಲೆ ಅಂಚ ಎಕ್ಸಾಮ್ ದಿನ ಬಗ್ಗೆ ದಾದ ಪನ್ಪರೆ ನೇತ ಬಗ್ಗೆ ಇದರ ಬಗ್ಗೆ ಏನಾದ್ರು ಅಭಿಪ್ರಾಯ ಹೇಳಲಿಕ್ಕೆ ಉಂಟಾ ನಿಮ್ಗೆ? ಕುಜಲ್ ಬಿಡು ತುಳುಟೆ ನನ್ನ ಅಭಿಪ್ರಾಯ ಒಂದೇ, ಮಲಗುದು ತಿಂಡಿ ತಿನ್ನುದು ಮತ್ತೆ ಖಾಲಿ ಈತೆಕ್ ಎಕ್ಸಾಮ್ ಮುಗಿಯೋಡು ಖಾಲಿ ಈತೆಕ್ ರಜಾ ಬೋಡು ಅನ್ನೋಂಡ ಎಂಕಲೆ ಪೂರ ರಜಾ ತಿಕ್ಕುಂಡ ಅಯ್ಯೋ ನಮ್ಮ ಏಪ ದೊಡ್ಡ ನಡೆ ಪೋಪ ಏಪ ಎಂಕಲ್ನ ಕಸಿನ್ಸ್ ಮೀಟ್ ಅಪ್ಪ ಏಪ ಎಂಕುಲ್ ಗೊಬ್ಬರೆ ಉಂಡು ಅವು ಪೂರ ಖಾಲಿ ಟಿವಿ ತುವರೆಲ್ಲ ಜಪ್ಪರೆಲ್ಲ ರಡ್ಡೆ ಇರ್ತದೆ ಜೊಬ್ಲೆ ಒಂಚೂರು ಸೈಡ್ ಕೊಡಿ ಸೈಡ್ ಸೈಡ್ ಆತೆ ಬೇತೆ ದಾದ ಸ್ಪೆಷಲ್ ನೀರ್ ಪಕ್ಕುನ ತುಷ್ಪಾನುಂಡ ವೇಗಳು ಬೇಲೆ ಜಿನಿಕ್ ಅದು ಖಾಲಿ ನೇಕು ರಜಾ ಬೋಡ್ಗೆ ನಮಕ್ ಗೊಬ್ಬರ ಇತ್ತುಂಡ ಖಾಲಿ ರಜೆ ಗೊಬ್ಬರೆ ಬೋಡು ಗೊಬ್ಬರ ಇಜ್ಜಿನ ರಾಜಾ ಬೊಚ್ಚಿ ಎಂಕಲ ಗೊಬ್ಬರ ಬೋಡು ಮತ್ತೆ ಮೇರ್ ಬುಟ್ಪೆರಾ ಬುಡರೆ ಬೋಲ್ ಏರು ಮುಡೇರ ಅಲ್ಪೆಜ್ಜಿನ ಅವರಿಗೆ ವಂಶಿಗೆ ರಜೆ ಇಜ್ಜಿ ಆಗ ರಜೆ ದಸರಾ ರಜೆ ಇಜ್ಜಿ ಅವು ಎಂಕದಲ್ಲಿ ಇಜ್ಜಿ ರಜೆ ಇತ್ತಿಂದ ಗೊಬ್ಬಲೆ ನಿಕುಲು ಐ ಡೋಂಟ್ ಮೈಂಡ್ ಈಗ ಈ ದೊಂಬುಡ್ ಗೊಬ್ಬರ ಇತ್ತು ಕರ್ಚರೆ ಬಿಟ್ಪುಜಿಯ ನಾವ ಕರ್ಚರೆ ಇಜ್ಜಿ ಬರಿಯಡ್ ಗೊಬ್ಬರ ಮುಂದಿತ್ತೆ 1 ನಿಮಿಷ ಏನ್ ಬರ್ತಿರ್ಬಾಲೆ ಅಯ್ಯೋ ಟೆಂಪೋ ಬಸ್ತು ಇದು ರೂಮ್ ಸುತ್ತಲು ಮುಕ್ಕಲಿದ್ದು ಇದೆ ಇದ್ರಲ್ಲಿ ಜಾಗ ತಿಕ್ಕಿನ ಇನ್ನು ಫ್ಲವರ್ ಕೈ ತೊಂದಿಲ್ಲ ಐತ ಬಗ್ಗೆ ನಿನ್ನ ಅಭಿಪ್ರಾಯ ದಾದ? ನನ್ನ ಅಭಿಪ್ರಾಯ ಒಂದೇ ತನಿಷ್ ಪೆಟ್ಟು ತಿನ್ಪೈತೆ ಆರು ಬಂದಿತ್ತೇರ ಆರು ಜೋಕರ್ಗೆ ಅರೆಗೆ ಹೋಳಿ ರಟ್ಟಾರ ಬಲ್ಲಿ ಮೊಕ ನೀರು ರಟ್ಟಾರ ಬಲ್ಲಿಗೆ ದೇ ಪಂಡಾರ ಜೋಕರ್ಗೆ ಎಂಕು ಏತಿಲ್ಲ ರಟ್ಟ ಅವಳಿಗೆ ಮತ್ತೆ ಯಾರಿಗೆ ತತ್ತಲ್ಲ ಪಾಡರ ಬಲ್ಲಿ ಯಾನ್ ಪಂಡೆ ಎಂಗುಲು ಈ ವರ್ಷ ಹೋಲಿಗೆ ಒಬ್ಬುಗ ಬಾಲೆ ಮಾತ್ರ ಯಾನಿಕ್ಕೆ ಏತುಲ ಹೋಲಿ ಪಾಡೋಲಿ ನೀರ್ ರಟ್ಟಾವಳಿ ಈ ಮಾತ್ರ ಎಂಕ್ ರಟ್ಟಾರೆ ರಟ್ಟಾಡ ಪೆಟ್ಟು ತಿನ್ಪ ಅದ ಫೈನಲ್ ರಟ್ಟಾಡ ದಾದ ಬಾಲೆ ಅಂಚಪುರ ಮಲ್ಪನೆ ಎಂಕ್ ಇಷ್ಟ ಪೂಜ ಕುಜಲ್ನ ಚಂಡಿ ಮಲ್ಪುಂಡ ಎಂಕುಲು ಪಿರ ತರೆಕ್ ಮೀಯೋಡಾಪು ನಿಕಲ್ ಅಂಡ ಡೈಲಿ ಮೀಯೋಳಿ ಎಂಕುಲು ಈ ಸುದ್ದ ಕುಜಲ್ನ ಪತ್ತೊಂದು ಡೈಲಿ ತರೆಕ್ ಮೀದ ಶಿತ ಚಿಟ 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 ಚಿತ ಚಿತ ಸಿತ ಸಿತ ದೊಡ್ಡ ಎನ್ನ ದೊಡ್ಡ ಪನೊಂದಿತ್ತೀರ ಅವ್ರು ಇರತ್ತ ಪಡಿತೀರಿ ಆ ಶೀತ ಪಂಪಿತೀರಿ ಆ ತಂಚನೆ ಪಂಪನ ರಾಧನೆ ಗೊತ್ತಿದೆ ಸಿತ ಸಿತ ಸೀತಾವು ದೇವರ ಅತ್ತು ಬಾಲೆ ಅಕುಲ ಅಂಚ ಪನೊಂದಿತ್ತೀರಿ ಶೀತ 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 ಸೀತಾ ಅಪ್ಪುಂದೇ ನೀರು ಗೊಬ್ಬು ಎಂಚಿನ ಪನೊಂದಿತ್ತೀರಿ ಸೀತಾಪುಡು ರಕ್ರೆ ಚಟ್ಟಿ ಆಡ ಪೆಟ್ಟು ಯಪ್ಪ ಈ ಕೈಪುನ ಬೇಡ ಆಯ್ತಿಡಿ ಈ ದಿನ ಅಲ್ಲ ಮಮ್ಮ ಓಪನ್ ಮಾಡ್ತು ಲವ್ ಬರ್ಡ್ಸ್ ಉಂಡತ್ತ ಡೋರ್ ಓಪನ್ ಮಂತುಂದು ಪಿದಾಯ್ ಪಾರಾರೆ ಟ್ರೈ ಮಂತೊಂದುಲ್ಲ ಒಂಜಿ ಸೈಟ್ ನಾಲ್ ಪಕ್ಕಿತ್ತು ನಾಳೆ ಒಂಜಿ ಸೈಟ್ ರೀಸೆಂಟ್ ಅವು ಎಲ್ಲೋ 1 ಮಂತ್ ಆಣ ಅದು ಒಂಜಿ ಸೈಟ್ ಏನ್ ಪಂತೆ ದೊಡ್ಡ ಎಂಚಿನ 1 ಇಯರ್ 1 ಇಯರ್ ಫಾರ್ ಯೋರ್ ಕೈಂಡ್ ಇನ್ಫಾರ್ಮೇಷನ್ 1 ಮಂತ್ ಹೊತ್ತು ಅತ್ತೆ ಒಂದು ಫ್ಲವರ್ ದಾಯ ಗೊತ್ತುಂಡ ಕೈಪುನ ಎಂಕ್ ಮಾತ್ರ ಇತಿನರೆ ಬಲ್ಲಿ ನಾಟ್ ಗುಡ್ ಫಾರ್ ಹೆಲ್ತ್ for health for you also not good a boy on beggar not for being beggar one itte kinde enk daade gottunde kujal kammi ittune and jaasti beggaru kujal jaasti ittune and beggaru ಅವಗಲ ಬೆಗರ್ ಪೂರ ಕುಜಲ್ಡೆ ಸೀರಿಯಸ್ಲಿ ಇತ್ತೆ ಕುಜಲ್ ಕಡಿಮೆ ಪುನಗ ಅವು ಬೆಗರ್ ಫುಲ್ ಜತದ ಹೋಗ್ಕೊಂಡು ಕುಜಲ್ ಪುನಗ ಅವು ಬೆಗರ್ ಅರ್ಧ ಕುಜಲ್ಡೆ ನಾನ್ಸೆನ್ಸ್ ನಮ್ಮ ಬೇಗ ಬೇಗ ಕೈತು ಉಂಟ ಫಸ್ಟ್ ದಯಪಂಡ ಎಂಕಿ ಜೋರ್ ಬಡ ಅವನುಂಟು ದಯಪಂಡ ಎಂಕಿ ಫ್ಲವರ್ ಆಯ್ತು ಬಟಾಟೆ ಫ್ಲವರ್ ಪೂರ ಯಾನ ತನಿಷ್ನ ಲೆಕ್ಕ ಎಂಕಲ ಇಷ್ಟ ಎಂಕಿಷ್ಟ ಆಯ್ನೆಕ್ಕ ಅವ್ನಿಕ್ಕಲೆ ಟ್ರಾನ್ಸ್ಫರ್ ಆಗ್ತದೆ
ಗೊತ್ತಿರಾ ಗೊತ್ತಿಜ್ಜಿ ಬ್ರೆಡ್ ಫ್ಲವರ್ ಈಚಿಲ್ಯೋ ಅರೆಗ್ ಚೂರು ಫ್ರೂಟ್ಸ್ ಇಷ್ಟ ಐತಿ ಅಂಚೆ ಎಂಕುಲೆ ಇಷ್ಟ ಐತಿ ಎಂಕಿತ್ತೆ ಡ್ಯಾಡ ಎಂಕ್ ನೆರ್ಪೇರ ನಿಕ್ ನೆರ್ಪೇರ ಎಂಕುಲೆ ನೆರ್ಪೇರ. ಈ ತಿಂಪುಜ ಎಂಕ ಆಯ್ಲ ತಿಂಪುಜ ತಿಂಪುಜಿ ಎಂಕುಲೆ ನೆರ್ಪೇರ ಅವು ಗೊತ್ತಿಜ್ಜಿ ಫ್ರೂಟ್ಸ್ ಹೆಂಗ್ ಜೆಪ್ಪರ ಏ ಬಾಯ್ ಪನೋ ಚಿತ್ತೇನೆ ನಾನು ಬೊಕ್ಕ ಕಂಟಿನ್ಯೂ ಮಾಡ್ತೇನೆ ಅತ್ತು ಯಾನ್ ಪೋಪದೆ ಪನ್ ಹೆಂಗ್ ಬೆಗರೊಂದು ಸರಿ ಕಂಡಿ ಕ್ಲೋಸ್ ಮಾಡ್ತೆ ಯಾರು ಮಸ್ತ್ ಶಬ್ದ ಬರ್ತು ನಾನು ಕಂಡಿ ಕ್ಲೋಸ್ ಮಾಡ್ತೈತೆ ಅವು ಗಾಳಿ ಬರ್ತಿಜಿ ಐ ಓಪನ್ ಇಟ್ ಆ್ಯಂಡ್ ನನ್ನ ಕೈಗೆ ಫ್ಲವರ್ದ ಬೇರೆ ಫಸ್ಟ್ ಫಿನಿಶ್ ಮಾಡ್ತೇನೆ ಬಾಲೆ ತುಳು ಪಿಕ್ಚರ್ ಪಾಡ್ ಬಾಲೆ ಬಾಲೆ ಬರ್ಪೆ ಯಾನ್ ಪೂರ ಕೈತು ದಾಂಡ್ ವನಸ್ ಪಾಡ್ದು ಬರ್ಪೆ ಪಾಡ್ ಈತ ವಾಲ್ಯೂಮ್ ಕೊಡ್ತಾ ತನಿಷ್ ಥಿಯೇಟರ್ದ ಲೆಕ್ಕ ಈ ತೋಜೊಂದಚ್ ಬರ್ಪೆ ನಾಡೋದುಪ್ಪು ಅಪ್ಪಗ ಆಪುನ್ ಫ್ಲವರ್ ತೂಲಗೆ ಬಾಲೆ ಡ್ಯಾಡ ಒಂದು ತೂ వచ్చి ಪಂತೇರು ಕಣ್ಣು ಒಂಜಿ ತರ ಆಪುನ್ ಅಕುಲು ಬಲ್ತೋಂದುಪ್ಪೇರು ಅಂದ್ ಬಲ್ತೋಂದುಪ್ಪುನ್ ಇಡೀ ದಿನ ಬೇತೆ ಬೇಲೆಜ್ಜಿ ಒಡ್ಡುವ ಅಕಲ್ನ ಕಂಟ್ರಿದ ಸೋಲ್ಜರ್ಸ್ ರಿಯಲ್ ಒಂದು ಅವು ಗೇಮ್ ಏರ್ ಸಾಫ್ಟ್ ಕಂಡು ಓಕೆ ಮೂವಿ ಪಾಡು ಪ್ಲೀಸ್ ಬೇಗ ಪಾಡು ಒಂಜಿ ಶೋಕುದ ತುಳು ಮೂವಿ ಕಾಮಿಡಿದ ಬರ್ಪೆ ಈ ಸರ್ಚ್ ಮನ್ಪುನಗೆ ಎನ್ನ ಅಪ್ಪಗೆ ಅಂದ್ರೆ ಅಪ್ಪಗೆ ಪಾಡ್ದ